ಆತ್ಮೀಯ ನಾಲ್ ಗ್ರಾಮದ ನಮ್ಮ ಓರ್ದ ಶ್ರೀ ಸೋಮನಾಥ ದೇವರಿನ ಬ್ರಹ್ಮಕಲಸದ ಬಾರಿ ತಯಾರಿಲ್ಲ ಎಲ್ಲ 25 ಏಪ್ರಿಲ್ 2 ತಾರೀಕು ಮುಟ್ಟ ಅವಳು ಬ್ರಹ್ಮಕಲಸದ ಮಹೋತ್ಸವ ಆಯರಂಡು ಐಕೆ ಪೂರ್ವಭಾವಿ ತಯಾರಾದ ಭಾರಿ ಮಲ್ಲ ಒಂಜಿ ಆ ಬ್ರಹ್ಮಕಲಸ ಹೊರೆಕಾಣಿಕೆ ಒಂಜಿ ಕೊರ್ಪನ ವ್ಯವಸ್ಥೆ ನಾವು ಮಲ್ತೊಂದಿಲ್ಲ. ಇಡೀ ನಮ್ಮ ವರ್ಮ ಗ್ರಾಮದ 14 ವರ್ಮ ಮಾಗಣದ 14 ಗ್ರಾಮದ ಪೂರ ಹೊರೆಕಾಣಿಕೆದ ಒಂಜಿ ಜವಾಬ್ದಾರಿನ ನಮ್ಮ ಹರೀಶ್ ಪುತ್ತಾರ ಮಿರ್ದು ತೊಂದಿರು ಅಂಚೆನೆ ಸಂಚಾಲಕರಾದ ಚಂದ್ರಾಸರುಲ್ಲೇರು ಬಕ್ಕ ರಾಮದಾಸರುಲ್ಲೇರು ಅಜಿತೇರುಲ್ಲೇರು ಮಾತುಲ್ಲೆ ಮೆಕ್ಲೀನಿ ನಮ್ಮ ರಾಜರಾಜೇಶ್ವರಿ ದೇವಸ್ಥಾನಡು ಸಂಗ್ರಹ ಕೇಂದ್ರ ಬಂಡ ಹೊರೆಕಾಣಿಕೆ ಏರು ವಸ್ತು ಪೂರ ಕೊರಪೇರ ಐಲ ಮೂಲ ಕೊನತು ಕೊರಲಿ ಅಂಚೆನೆ ಎಲ್ಲಂಜಿ 25 ತಾರೀಕು ಮಧ್ಯಾಹ್ನ 2 ಗಂಟೆಗೆ ಮುಲ್ತೊಡ್ದು ಸುಮಾರು ಒಂಜಿ 25-30 ಟ್ರಕ್ಕಡ್ ನಮ್ಮ ಹೊರೆಕಾಣಿಕೆಯನ್ನು ತೊಕ್ಕೊಟ್ಟು ಕೊನೆಯರಿಲ್ಲ ತೊಕ್ಕೊಟ್ಟು ನನಾತು ಹೊರೆಕಾಣಿಕೆ ಒಂದು 100 ಮುಟ್ಟ ಲಾರಿ ಟ್ರಕ್ಕಲ್ಲಿ ಬರ್ಕೊಂಡು ಪೂರ ತೊಕ್ಕೊಟ್ಟು ವೀರಮಾರುತಿ ವ್ಯಾಯಾಮ ಶಾಲೆ ಇರ್ದು ನಮ್ಮ ಹೊರೆಕಾಣಿಕೆಯನ್ನು ಸೋಮೇಶ್ವರ ದೇವಸ್ಥಾನಕ್ಕೂ ಒಪ್ಪಿಸವನಂಚಿನ ಮಾಮಲ್ಲ ಒಂಜಿ ಕಾರ್ಯಕ್ರಮ ಪಾಡೊಂದ ದೆಕ್ಕಿನಿ ಈ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೂ ಈ ಹೊರೆಕಾಣಿಕೆದ ಪ್ರಧಾನ ಸಂಚಾಲಕರೇನ ಹರೀಶ್ ಕುಮಾರ್ ಬತ್ತೇರು ಹಾರೇ ರಾಜರಾಜೇಶ್ವರಿ ದೇವಸ್ಥಾನ ಬರ ಸ್ವಾಗತವಂತಂದಿಲ್ಲ ಅಂಚೆನೆ ಸಂಚಾಲಕರೇನ ಚಂದ್ರಾಸ್ ಅಡ್ಯಂತ ಇರಲ ಬೈದೇರು ಆರೆಲ್ಲ ಶ್ರೀ ರಾಜ ಸಿದ್ಧಿವಿನಾಯಕ ದೇವಸ್ಥಾನದ ಪರವಾದ ಎಂಗೆ ಸ್ವಾಗತ ಬಂತಂದಿಲ್ಲ ಅಂಚೆ ರಾಮದಾಸರು ಸಂಚಾಲಕ ರಾಮದಾಸರು ಬೈದೇರು ಆರೆಲ್ಲ ಎಂಗಳ ದೇವಸ್ಥಾನದ ಪರವಾದ ಎಂಗಳು ಸ್ವಾಗತ ಬಂತಂದಿಲ್ಲ ಅಜಿತ್ ಕುಮಾರ್ ಬೈದೇರು ಆರೆಲ್ಲ ಎಂಗಳು ದೇವಸ್ಥಾನದ ಪರವಾದ ಸ್ವಾಗತ ಬಂತಂದಿಲ್ಲ ಅಂಚೆ ರವಿಶಂಕರ್ ಬೈದೇರು ಆರ್ಲ ನೇತ ಸಂಚಾಲಕರಾದಲ್ಲೇರು ಆರೆಲ್ಲ ಸ್ವಾಗತ ಬಂತಂದಿಲ್ಲೇರು ಮಂತಲ್ಲ ಎಂಗಳು ಈ ದೇವಸ್ಥಾನದ ಪರವಾದ ಸ್ವಾಗತ ಬಂತಂದಿಲ್ಲ ಅಂಚೆನೆ ಎಂಗಳು ಸುರೇಂದ್ರ ಶೆಟ್ಟರುಲ್ಲೇರು ಈ ಕಡೆ ಮಾಚರೆಲ್ಲ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಪರವಾದ ಎಂಗಳು ಸ್ವಾಗತ ಬಂತಂದಿಲ್ಲ ಲೇಖೆ ಅಧಿಕಾರಿ ಮಾತೆಲ್ಲ ಮೂರು ಸೇರಿದು ಈ ಒಂದು ಕಾರ್ಯಕ್ರಮ ಕೊರಲು ಮಂತು ಕೊರಿಯರೆ ತಯಾರಾದಲ್ಲೇರು ಈ ಕಾರ್ಯಕ್ರಮವನ್ನು ರಾಜರಾಜೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರೇ ಬೇರೆ ದೀಪ ಬೆಳಗಿಸಿದ ಉದ್ಘಾಟನೆ ಮನ್ಪಡು ಬಂದು ಕೈತಲ್ ಬಲ್ಲ ಕೈತಲ್ ಬಲ್ಲ ಸರ್ ಹೊರ ಪತ್ತಲೆಣ್ಣೆ ಬುಕ್ಕ ಹೊರ ಫೋಟೋಗನ ಪತ್ತಲೆ ವೀಡಿಯೋಗನ ಗೊತ್ತಾ ಇರ್ತಾರೆ ಪತ್ತಲು ಪತ್ತಲೆ ಇಂಚು ಬೆಲೆ ಯಾಕೆ ಇಂಚು ಬೆಲೆ ಪೂರ ಬೆಲೆ ದೇವಸ್ಥಾನದ ಪ್ರಧಾನ ಅರ್ಚಕರೈನ ವಿಜಯನಗರ ಒಂದು ಪ್ರಾರ್ಥನೆ ಮಾಡಿಕೊಂಡು ಬಂದಿದ್ದು ಹೆಂಗೆ ಕೇಳು ಶಕ್ತಿ ಸಪನಿದೇವಿ ಭ್ಯಾತ್ರಾಯಿನೋ ದೇವಿ ದುರ್ಗೆ ದೇವಿ ನಮೋಸ್ತೆ ರಾಜರಾಜೇಶ್ವರಿ ನಮೋಸ್ತೆ ರಾಜರಾಜೇಶ್ವರಿ ದೇವತಾಭ್ಯೋ ನಮಃ ಪ್ರಾರ್ಥಯಾಮಿ ತ್ರ್ಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾರುಕಂ ವಂದನಾಂ ಮೃತ್ಯೋರ್ಮುಕ್ಷೀಯಮಾಮೃತಾ त्र्यंबकरुद्राय नमः प्रार्थयामि इष्टदेवताभ्यो नमः कुलदेवताभ्यो नमः ग्रामदेवताभ्यो नमः अष्टकुलनागदेवताभ्यो नमः सोमनाथदेवताभ्यो नमः प्रार्थनाख्यं कर्म करिष्ये आवड श्रद्धा ಭಕ್ತಿಪೂರ್ವಕವಾದ ಅಪ್ಪೆ ರಾಜರಾಜೇಶ್ವರಿನ ದಿವ್ಯ ಸಾನ್ನಿಧ್ಯಡು ನಮ್ಮ ಮಾತೆಯರು ಸೇರಿದು ಭಕ್ತಿಪೂರ್ವಕವಾದ ಒಂದು ಚಿತ್ರ ಪ್ರಾರ್ಥನೆ ಎಲ್ಲಂಜಿ 25 ತಾರೀಕು ಕಳೆದು 2ನೇ ತಾರೀಕು ಮುಟ ಆಪಣ ಚಿತ್ರ ಸೋಮನಾಥ ದೇವಸ್ಥಾನದ ಸೋಮೇಶ್ವರ ಆ ಒಂಜಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ನಡಪಾಯರುಂಡು ಅವೇ ಪ್ರಕಾರವಾದ ಐತ ಒಂಜಿ ಉದ್ದೇಶದ ಒಂದು ಹಸಿರು ಹೊರೆಕಾಣಿಕೆನು ಆ ಒಂಜಿ ಅಲ್ಪ ಪರಿಸರಡ್ ಆ ನೇಮಕಾತಿ ಬಂತದ ಅವೇ ಪ್ರಕಾರವಾದ ದಿನ ಅಪ್ಪೆ ರಾಜರಾಜೇಶ್ವರಿನ ದಿವ್ಯ ಸಾನ್ನಿಧ್ಯಡು ಆ ಒಂಜಿ ಹೊರೆಕಾಣಿಕೆದ ಪ್ರಾರಂಭವನ್ನು ಚಿತ್ರ ಹೊರತು ಸುಮುಹೂರ್ತವಾದ ಆವಡು ಅಂಚನೆ ಎಲ್ಲಂಜಿ ಪೂರ್ವ ಚಿತ್ರ ಹೊರಕಾಣಿಕೆ
ಹೊರೆಕಾಣಿಕೆ ಎಡ್ಡೆ ರೀತಿಯ ಪೊರ್ಲುಡು ಆ ಒಂದು ಕಾರ್ಯಕ್ರಮ ಪೊರ್ಲು ನಿರ್ಪಾದ ಕೊರಡು ಅವೇ ಪ್ರಕಾರವಾದ ಊರದ ಸಮಸ್ತ ಭಗವದ್ಭಕ್ತರಿಗೆ ಐಕ ಕೈ ಜೋಡಿಸಾವಡು ಅವೇ ಪ್ರಕಾರವಾದ ತನು ಮನ ಧನ ಸಹಾಯಲ ಆ ಒಂದು ಕ್ಷೇತ್ರಕ್ಕೆ ಸಮರ್ಪಣೆ ಮನ್ಪಡು ಅವೇ ಪ್ರಕಾರವಾದ ಆ ಮನ್ಪಣೆ ಚಿತ್ರ ಆ ಕಾರ್ಯಕ್ರಮ ಪೊರ್ಲು ನಿರ್ಪಾದ ಕೊರಡು ಅವೇ ಪ್ರಕಾರವಾದ ಉದ್ದೇಶದ ಒಂದು ಅಪೆ ರಾಜರಾಜೇಶ್ವರನ ಸಾನ್ನಿಧ್ಯ ಮನ್ಪಣೆ ಚಿತ್ರ ಭಕ್ತಿಪೂರ್ವಕವಾದ ಚಿತ್ರ ಪ್ರಾರ್ಥನೆ ಆ ದೇವರ ಸಂತೋಷಣೆಯನ್ನು ಭಂಡಾರವಿಲ್ಲದಂತಂದು ಮಾತ ಸಮಸ್ತ ಭಗವದ್ಭಕ್ತರಿಗೆ ಆ ದೇವರ ಆಯುರ ಆರೋಗ್ಯ ಐಶ್ವರ್ಯ ಮಾತ ಅನುಗ್ರಹ ಅಂತ ಕೊರ್ದು ಸಮಸ್ತ ಕಷ್ಟಲು ವಿಘ್ನಲು ಬಾಧೆಲು ತೊಂದರೆಲಿತ್ರ ಇನ್ನು ಪೂರ ದಟ್ಟಬಾರದು ಕೊರ್ದು ಅಂಚನೆ ಆ ಎಲ್ಲಂಜಿ ಆ ಚಿತ್ರ ಆ ಒಂದು ಕಾರ್ಯಕ್ರಮಕ್ಕೆ ಬರ್ಪಣಿ ಚಿತ್ರ ಆದಿ ಭೌತಿಕಾದಿ ದೈಹಿಕಾದಿ ಲೌಕಿಕಾಪರಣ ಚಿತ್ರ ನವ ಜನಿತ ತಾಪತ್ರ ಪೂರ ನಿಶಮನಂತ ಕೊರ್ಪುನಂತ ಒಟ್ಟುಗು ಕ್ಷೇತ್ರ ಸ್ವರೂಪಿ ಅಪ್ಪೆ ರಾಜರಾಜೇಶ್ವರನ ದಿವ್ಯ ಸಾನ್ನಿಧ್ಯಗಳು ಭಕ್ತಿಪೂರ್ವಕವಾದ ಮಾತೆರಲು ಸೇರೊಂದು ಒಂದು ಪ್ರಾರ್ಥನೆ ಮಂತ್ರದಿಗೆ ಹಿಡಿದು ಬೊಕ್ಕ ಆ ಕಾರ್ಯಕ್ರಮ ಪೊರ್ಲು ನರಬಾದ ಕೊರ್ತರಿಗೆ ಅಂಚನೆ ಆ ಬ್ರಹ್ಮಕಲಶೋತ್ಸವನು ಪೊರ್ಲು ನರಬಾದ ಕೊರ್ತರಿಗೆ ಬಂದ ಚಿತ್ರ ಸತ್ಯದ ಪಾತ್ರನ ಅಪ್ಪೆ ರಾಜರಾಜೇಶ್ವರ ದೇವರು ಮಹಾಗಣದೇವರು ಅಂಚನೆ ನಮ್ಮ ಮುಂದೆ ಬರ್ತಿರೋ ಕುಲದೇವರು ಗ್ರಾಮದೇವರು ದೈವದೇವರು ಅಂಚನೆ ಆ ಸೋಮನಾಥ ದೇವರ ಅನುಗ್ರಹ ಸ್ಥಿತಿಲಿತ್ತದು ಮಾತೆರೆಲ್ಲ ಕಾತದು ರಕ್ಷಣೆ ಮಂತ್ರಗಳು ಕರ್ಮ ಆಗುವುದು ಪ್ರಾರಂಭದ ಮಾತನ್ನು ಸೇರೊಂದು ಭಕ್ತಿಪೂರ್ವಕವಾದ ಆ ಅಪ್ಪೆ ರಾಜರಾಜೇಶ್ವರನ ದಿವ್ಯ ಚರಣಾರವಿಂದರ ಚಿತ್ರ ಪ್ರಾರ್ಥನೆ ಹೊರೆಕಾಣಿಕೆದ ಅಧ್ಯಕ್ಷರನ್ನ ಹರೀಶ್ ಕುಮಾರ್ ಕೊತ್ತಾರ್ ಬೇರೆ ரெண்டு பாத்திர பண்ணது எங்களுக்கு ಏನಂದ್ರೆ ದೇವರನ್ನು ಪ್ರಾರ್ಥಿಸಲು ಅಂಚನೆ ಅಪ್ಪೆ ಉಳ್ಳಾಲ್ದಿನ ಅಂಚನೆ ಮಹಾಗಣಪತಿ ರಾಜರಾಜೇಶ್ವರಿ ಅಜ್ಜಲ್ಲ ಅಪ್ಪೆ ರಕ್ತೇಶ್ವರಿ ಮಾತ ದೇವತೆಯನ್ನು ಪ್ರಾರ್ಥಿಸಲು ಕೆಲಂಜಿ 26ನೇ ತಾರೀಕಿಗೆ ತೊಕ್ಕೊಟ್ಟು 3 ಗಂಟೆಗೆ ಹೊರೆಕಾಣಿಕೆ ಕೋಪಿನ ಒಂದು ದಿನಪಡಿ ನಿಗದಿ ಆಗ್ತದೆ ಅಂಚೆ ನಮ್ಮ ಊರದ ಕುಲ್ಲ ಇನಿ ಗೊತ್ತ ರಾಜರಾಜೇಶ್ವರಿ ದೇವಸ್ಥಾನಡು ವಸ್ತು ಸಂಗ್ರಹದ ಒಂದು ಕೇಂದ್ರನ ಉದ್ಘಾಟನೆ ಮಲ್ತದ್ದು ಇನಿ ಅಲ್ಪ ಹಿಡಿದು ಒಂಜಿ ಶುರು ಮಲ್ತದ ಐಕೆ ನಮ್ಮ ಊರದ ಮಾತೇರ್ಲ ನಮ್ಮ ಪ್ರತಿ ಒಂಜಿ ಇಲ್ಲದ ಕುಲ್ಲ ನಂಗೆ ಸೋಮನಾಥ ದೇವರನ ಬಗ್ಗೆ ನಂಗೆ ಮಾತ್ರ ಗೊತ್ತುಂಟು ಈ ಮಾಗಣದ ವರ್ಮ ಮಾಗಣದ ದೇವರಾದ 14 ಗ್ರಾಮಗೂ ವಿಸ್ತಾರವಾಯಿನಂಚಿನ ಈ ಸೋಮನಾಥ ದೇವರನ ಈ ಎಡ್ಡೆ ಕಾರ್ಯಕ್ಕೂ ಎಲ್ಲಂಜಿ 27 ತಾರೀಕು ಮುಟ ಈ ಬ್ರಹ್ಮಕಲಶದ ಕಾರ್ಯಕ್ಕೂ ಈಗ ಮಾತೆಲ್ಲ ಕೈ ಜೋಡಿಸ ನಮ್ಮ ನಾವು ಊರು ಮುನ್ನೂರು ಗೆಲಂಜಿ ಮುಲ್ಪ 25 ತಾರೀಕಿಗೆ ಒಂದು 2 ಗಂಟೆ ಮುಲ್ಪಟ್ಟು ಬಿದ್ದೋಣ ಈ ಕಾರ್ಯಕ್ರಮಕ್ಕೂ ಈ ಊರಿಗೂ ಸಂಬಂಧಪಟ್ಟಿನ ಮಾತೆಲ್ಲ ದಯಪಂಡ ಈ ಮಾಗಣೆಗೆಲ್ಲ ಸಂಬಂಧಪಟ್ಟಿನ ಈ ಕೇಂದ್ರ ಮುಲ್ಪಕ್ಕಂತ ದೀವಲಿ ಸಾಧಾರಣ ಮುಲ್ಪ ಒಂಜಿ ವಿಶೇಷವಾದ ನಮ್ಮ 2 ಗಂಟೆ ಪಿದೋಣ ಬಂದ ನಿರ್ಧಾರ ಮಲ್ತದ ಅಂಚ ಮುಲ್ಪ ಒಂಜಿ 27 ಮುಪ್ಪ ಒಂಜಿ ಟ್ರಕ್ನು ಒಂಜಿ ವ್ಯವಸ್ಥೆಯಲ್ಲಿ ಮಲ್ತದೆ ನನಾತಕ್ಕೆ ಸೇರ್ಪಡೆ ಆಗಿರೋದು ನನ್ನೆಲ್ಲ ಕೆಲವು ಕೆಲವು ಕೇಂದ್ರ ಹೋದು ಭೇಟಿ ಆದ ನೆತ್ತ ಬಗ್ಗೆ ಪಣಿಯರ್ಲ ಉಳ್ಳ ಆಂಡ ಇನಿ ಒಂಜಿ ಅಧ್ಯಕ್ಷರಿಗೆ ಒಂಜಿ ಮಾಹಿತಿ ಕೊರಿಯರ್ದಾಗಿ ಪಂಡ ಎಲ್ಲಂಜಿ ನಡಪುಣ ಹೊರೆಕಾಣಿಕೆದ ಸಂದರ್ಭಡು ನಮ್ಮ ಆ ಕ್ಷೇತ್ರಕ್ಕೆ ಮುಟ್ಟು ನನ್ನ ನಾನಗ ಕೆಲವರು ನಿರ್ಧಾರ ಮಾಡಿದರಿಗೆ ಎಂಗಲ ಕೆಲವು ಟ್ರಕ್ನಾಗ ಒಂದು ದೇವಸ್ಥಾನದ ಕೊಡಿಮರ ತಲ್ಪ ಮುಟ್ಟಾಬ ಅಂತ ಐಕಾರ್ಯ ಪಂಡೇರು ಏರ್ಲ ಕೊಡಿಮರ ತಲ್ಪ ಸೀದ ಕಣೇರಿಚ್ಚಿ ಆಗಲೇ ಮನಸ್ಸಿತ್ತಿನ ನಾಂಡ ಗಾಡಿ ಒಂಜಿ ವಸ್ತುವಿನ ದೆತ್ತು ಒಂದು ಬರ್ತದೆ ಆ ಕೊಡಿಮರ ತಲ್ಪ ಮುಟ್ಟವಲಿ ಟ್ರಕ್ ಪೂರ ನಮ್ಮ ಬೀಚದ ಸೈಡ್ಗೆ ಪೂರೆಲ್ಲ ಪೋಪಿನ ವ್ಯವಸ್ಥೆ ಮಾಡ್ತದೆ ಅಂಚ ಪೂರೆಲ್ಲ ಅಡೆ ಪೋಡೊಂದು ಅರ್ನ ಒಂಜಿ ಮಾಹಿತಿ ಕೊಡ್ತೇವೆ ಅವೇನು ಆ ಮಾಹಿತಿ ನೀವು ಕೊಡ್ತೇವೆ ಪಣೊಂದು ನಮ್ಮ ಎಲ್ಲಂಜಿ ನಡಪುಣ 26ನೇ ತಾರೀಕಿಗೆ ಕೊಟ್ಟುಡು ನಡಪುಣಂಚಿನ ಹೊರೆಕಾಣಿಕೆದ ವೈಭವದ ಮೆರವಣಿಗೆ ನಮ್ಮ ಒಂಜಿ ಬ್ರಹ್ಮರಥದೊಟ್ಟಿಗೆ ಐತಿಹಾಸಿಕ ನಂಗೆ ಗೊತ್ತುಂಟು ಈ ಮಾಗಣ ದೇವರಿಗೆ ಸುರುತಾದ ಏರ್ಪಣ ಒಂಜಿ ಕಾಲೋಡು ಒಂಜಿ ನಮ್ಮ ಸೋಮೇಶ್ವರನ ದೇವರಿಗೆ ಒಂಜಿ ಬ್ರಹ್ಮರಥ ಇರ್ತದೆ ಆಂಡ ನಂಗೆ ಈ ಕಾಲೋಡು ಅವನ ಮನ್ಪುಣ ಅಂಚಿನ ತೂಪಿನ ಒಂಜಿ ಭಾಗ್ಯ ಬೈತದೆ ಐಕ್ ನೆಲಂಜಿ 26ನೇ ತಾರೀಕಿಗೆ ಅವನ ಅಲ್ಪಾರ್ದು ತೊಗೊಂಡು ಪಿದಾಡ್ಲು ಐತ ಒಟ್ಟಿಗೆ ಒಂಜಿ ಕುಲಾಲ ಸಮಾಜದ ಒಂಜಿ ಬೊಳ್ಳಿದ ಒಂಜಿ ಕವಚಲ ಎದುರು ವಾರ ಒಂಜಿ 15 ಲಕ್ಷದ ಅವಲ ಐತ ಒಟ್ಟಿಗೆ ಪಿದಾಡ್ಲು ಅಂಚನೆ ಒಂಜಿ ನಮ್ಮ ಉಜ್ಜಾಲ ಬೊಳ್ಳಿದ ಉಜ್ಜಾಲ ಐತೊಟ್ಟಿಗೆ ಬರ್ಪುಣ ಅಂಚನೆ ಒಂಜಿ ಕೀಲು ಕುದುರ ಬ್ಯಾಂಡ್ ವಾದ್ಯ ಅಂಚನೆ ವಿಶೇಷವಾಯಿನ ದಯಪಂಡ ನಮ್ಮ ಉಳ್ಳಾಳ ನಮ್ಮ ಈ ಮಾಗನೆಡೆ ವರ್ಮ ಮಾಗನೆಗೆ ಸಂಬಂಧಪಟ್ಟ ಈ ಸೋಮನಾಥ ದೇವರು ಒಂಜಿ ಕಾಲೋಡು ಮುಡಬಿದ್ರೆಗಲ ಆ ಸಂಬಂಧ ಅಲ್ಪಗಲ ಪ್ರಸಾದ ಹೋಗಿ ಅಂಚಿನ ಆ ಮಲ್ಲ ಆ ಶಕ್ತಿ ಆ ಸೋಮನಾಥ ದೇವರ ಎಲ್ಲಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೇರ್ಲ ದಯಕ್ಕೆ ಪಂಡ ಪೂರ ಜಾತಿ ಹುಡ್ದು ಮಾತೇರ್ಲ ಒಟ್ಟಿಗೆ ಆದ ಪೂರ ಸಂಘ ಸಂಸ್ಥೆಯೆಲ್ಲ ಸೇರೊಂದು ವಿಶೇಷವಾಯಿನ 2000 ರೆಡ್ಡೆಟ್ಟು ನಮ್ಮ ಹೊರೆಕಾಣಿಕೆ ಆದ ನಾಗಮಂಡಲದ ಆ ನಾಗಮಂಡಲನ ಹಕ್ಕದ ಇತಿಹಾಸ ಈ ಸೋಮನಾಥ ದೇವರನ್ನ ಈ ಭವ್ಯ ಮೆರವಣಿಗೆ ಪ್ರತಿ ವರಿಲ ಜಾತಿ ಮತ ಭೇದ ಇಜ್ಜನೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಇತಿಹಾಸ ಮಲ್ಪಡು ದಯಪಣ್ಣ ಇನಿ ಮಾತ ಸಮಾಜರು ಸೇರಿದು ಇನಿ ಮಲ್ಪುಣ ಒಂಜಿ ವಿಶೇಷವಾದ ಒಂಜಿ ಜೀರ್ಣೋದ್ಧಾರ ನಮ್ಮ ತೋಂದುಲ ಕರಿನ 2-3 ತಿಂಗಳು ವಿಶೇಷವಾದ ಸುಳ್ಳಾಲದ ಸೋಮನಾಥ ಮನ್ನಡು ಆ ವಿಶೇಷವಾದ ಜೀರ್ಣೋದ್ಧಾರ ನಾವೊಂದು ಬರೋಟ್ಟು ಸಾಗುದ ಪ್ರತಿ ವರಿಲ ಇನಿ ಐತ ಜೀರ್ಣೋದ್ಧಾರ ಸೇರೋ ಪ್ರತಿ ವರಿಲ ಜಾತಿ ಮತ ಹುಡ್ದು ಸೇರೊಂದು ಈ
ಈ ಬೋವಿ ಸಮಾಜ ಒಪ್ಪಡು ಗಟ್ಟಿ ಸಮಾಜ ಒಪ್ಪಡೆ ಅತ್ತಿನ ಬಿಲ್ಲವ ಸಮಾಜ ಮಾತ ಸಮಾಜಲ ಗಾಣಿಗ ಸಮಾಜ ಇತ್ತಿನ ಅಂಚಿನ ಒಬ್ಬರ ಸಮಾಜ ಉಂಡ ಪೂರ ಸಮಾಜದ ಒಂದೊಂದು ಅಕಲೆಗೆ ಓಡಾಯಿನಂಚಿನ ಅಲ್ಪ ದೇವಿ ದೈವ ಬಡೆ ಸಮಾನ ಕ್ಷೇತ್ರದ ಬಡೆನಂಚಿನ ವಸ್ತುನ ಕೊರದು ವಿಶೇಷವಾದ ಸೇರದು ಮೊದಲೊಂದುಲ್ಲ ನಿಗಲ ಮಾತಿನ ಸಹಕಾರ ಬೋರ್ಡು ಪಡೆದು ಎಂಗಲ ಹೊರೆಕಾಣಿಕೆದ ಸಮಿತಿದ ಮುಖಾಂತರ ಈ ದೇವಸ್ಥಾನ ರಾಜರೇಶ್ವರ ದೇವಸ್ಥಾನ ಆಡಳಿತ ಕಮಿಟಿ ಇನ್ನೊಂದು ವ್ಯವಸ್ಥೆ ಮಂತಿನ ಈ ಕಾರ್ಯಕ್ರಮ ಮುಲ್ಪರ್ದು ಇನಿ ಎಂಗಳು ಏತು ಕಡೆಗೆ ಬೋದಿತ್ತನ್ನ ಎಂಗಳು ಸೋಮಡೆ ನಮ್ಮ ಮಧುವೀರ ಪಟ್ಟಣ ಒಂಜಿ ಸಭೆ ಆದಿತ್ತು ಅವಳು ಅಕ್ಕಳು ಮಧುವೀರ ಸಮಾಜ ಮಾತ ಸಮಾಜ ಅಕ್ಕಳು ಇಡೀ ಪಂಜೂರು ಬಂದು ಬಂದದ್ದು ಸೀರೆ ಎಂಗಳು ಸಾಧಾರಣ 350 ಪಂಜೂರು ಅಲ್ಪ ಸೀರೆ ತುತ್ತುದು ಎಂಗಳು ಬರ್ಪ ಬಂಡ ಸಮಾಜ ಪಂಡದು ಪಂತೇರು ಅಂಜನೆ ಮುರಣಿ ಎಂಗಳು ಕೊಂಡ ನೋಡುವ ಅಂಜಿ ವ್ಯವಸ್ಥೆ ಐಟ್ಲ ಎಂಗಳು ಒಂಜಿ ಇರುವ ಗಾಡಿ ಮುಟ್ಟ ಎಂಗಳು ಕಣಪ ಕೊಂಡಾನ ಕ್ಷೇತ್ರ ಉಂಟಲ್ಲ ಅಂಚನೆ ಮುರಣಿ ಶಾರದಾನಿಕೆ ಎತ್ತ ನೋಡು ಒಂಜಿ 25 ಸಂಸ್ಥೆಯಲ್ಲೂ ಸೇರಿದಿತ್ತು ಅಂಚನೆ ಇಡೀ ತಲಬಾಡಿ ಉಪ್ಪು ಕಿನ್ಯಾಡು ಉಪ್ಪು ಅಣಿ ಕೋಟೆಗಾರರು ಅಂಚನೆ ಇನ್ನು 300 ಉಡುಪು ಅರೆಕಾಲು ಉಪ್ಪು ಎನಂಜಿ ಐತಾರದಲ್ಲಿ ತಗೊಂಡು ಆಜಿ ಗಂಟೆಗೆ ನಮ್ಮ ಗಣಪತಿ ಮಂದಿರಲ್ಲ ಸೇರಂಡು ಅಂಚ ಈ ಮಾಗಿನ 14 ಗ್ರಾಮ ಉಳ್ಳ ಬಾಕಿ ವೃದ್ಧಿನ ಕಾರ್ಯಕ್ರಮ ಸೇರಿದ್ದು ವಿಶೇಷమైన 200-300 ಗಾಡಿ ಮುಟ್ಟ ಆವುಡು ಪಣಿಗಳು ಆಲೋಚನೆ ಬಂದ ಐಕ್ಯ ಜನಕ್ಕಲ ಮಾತನೆಗಳ ಸಹಕಾರ ಬೋರ್ಡು ಪಂಡ ಸೋಮನಾಥ ದೇವರು ನಂಗೆ ಪ್ರತಿ ವರಿ ಅಗಲ ಒಂಜಿ ಬೋಡಾಯಿನಂಚಿನ ಪ್ರತಿ ಒಂಜಿ ಕೆಲಸ ಮಲ್ಬೋಡಣ್ಣ ಆಶೀರ್ವಾದ ಬೋರ್ಡು ಅಂಚಿನ ಆ ಸೋಮನಾಥ ದೇವರನ್ನ ಕೆಲಸದ್ದು ನಮ್ಮ ಮಾತೆಲ್ಲ ಸೇರೊಂದು ಅಂಚಿನ ಪುಣ್ಯ ಕಾರದ್ದು ಸೇರೊಂದು ಭವಿಷ್ಯ ನಂಗೆ ಬರ್ಪಡೆ ಇಂಚಿನ ಕಷ್ಟವಲ್ಲ ಪರಿಹಾರ ಆವಡು ಇತ್ತೆ ನಮ್ಮ ಎನ್ನಿಲಕ್ಕನೆ ಇತ್ತೆ ಆಪಿನ ನಂಗೆ ಒಬ್ಬರ ತೊಂದರೆವಾದ ಉಂಡ ಆ ನಂಗೆ ಪುರ ಸೀಕದ ಒಂಜಿ ದಾದ ಒಂಜಿ ಕೋಡಿಗೆ ಉಂಡ ಆ ಸೋಮನಾಥ ದೇವರೇ ಪರಿಹಾರ ಮತ್ತದು ಈ ಊರಿಗೂ ದಾಲ ಅಂಚಿನ ಬಾಧ್ಯಲು ಬರಂದೆ ಅಂಚಿನ ಆಪಿನ ಕಾರ್ಯಕ್ರಮ ವಿಶೇಷವಾದ ಯಶಸ್ವಿಯಾದ ದೇವನ ಅನುಗ್ರಹ ಆವಡು ಪಂಡದು ಈ ಮಲ್ತಿನ ಈ ಕಾರ್ಯಕ್ರಮದ ಸಹಕಾರ ಕೋರ್ನಾಗಿ ರಾಜರಾಜೇಶ್ವರಿ ಸಂಸ್ಥೆದ ಪೂರ ಪದಾಧಿಕಾರಿಗಳ ಮತ್ತು ಸೇರಿದಿನ ಪೂರನೆಗಳ ನಾನು ಧನ್ಯವಾದ ಕೊರೊಂದು ನನ್ನ ರೆಡ್ಡ ಪಾತ್ರ ಮುಂತಾವೆ ಸೊಲ್ಲು ಸಂಗ್ರಹಕ್ಕೆ ಹರೀಶ್ ಕುಮಾರ್ ರೇಗೆ ದೇವಸ್ಥಾನದ ಪರ ಧನ್ಯವಾದ ಕೊಡೋದಿಲ್ಲ ಅತಿಥಿಯರಿಗೆ ಉದಯರ್ ಅಂಚನೆ ಮಾತ ಬೈದನಂಚಿನ ಮಾತೆರೆಗಳ ಗಣ್ಯರಿಗೆ ರಾಜರಾಜೇಶ್ವರಿ ದೇವಸ್ಥಾನದ ಪರವಾದ ಧನ್ಯವಾದ ಕೊಡೋದು ಮತ್ತೆ ಮಾತೆಲ್ಲ